ಬೂಲದ ಮದಿಪು ಅನ್ಯಾಯಗು ಮಾಯೊಡು ತುರಿಪು ಮನೆ ಮಂಚೊಡು ಸಿಂಗಾರಾತಿ ಸತ್ಯದಪ್ಪೆ ಕಲ್ಲುಟ್ಟಿ ನಂಬುಗು ಬೂಲದ ಮದಿಪು ಅನ್ಯಾಯಗು ಮಾಯೊಡು ತುರಿಪು ಮನೆ ಮಂಚೊಡು ಸಿಂಗಾರಾತಿ ಸತ್ಯದಪ್ಪೆ ಕಲ್ಲುಟ್ಟಿ ಮುಗುರು ಮಲ್ಲಿಗೆ ಇರೆಗಮ್ಮ ಅಗಿಲು ಸೇವೆ ಇರೆಗಮ್ಮ ನಂಬಿ ಭಕ್ತಗ ಅಭಯನು ಕೊಪ್ಪಿನ ಮಾಯದ ರೂಪ ಹೀರೆ ಓ ಅಮ್ಮ ನಂಬುಗು ಬೂಲದ ಮದಿಪು ಅನ್ಯಾಯಗು ಮಾಯೊಡು ತುರಿಪು ಮನೆ ಮಂಚೊಡು ಸಿಂಗಾರಾತಿ ಸತ್ಯದಪ್ಪೆ ಕಲ್ಲುಟ್ಟಿ ನಂಬುಗು ಬೂಲದ ಮದಿಪು ಅನ್ಯಾಯಗು ಮಾಯೊಡು ತುರಿಪು ಮನೆ ಮಂಚೊಡು ಸಿಂಗಾರಾತಿ ಸತ್ಯದಪ್ಪೆ ಕಲ್ಲುಟ್ಟಿ ಮುಗುರು ಮಲ್ಲಿಗೆ ಇರೆಗಮ್ಮ ಧನ ಎಕ್ಕೂರದ ಮಣ್ಣು ವಾಕಾಳದ ಮಣ್ಣು ವಾಕಾಳದ ಮಾಯಂಕಲ ಗೋಚರೆ ಧನ ಪೂರ್ವ ವಾರು ಪಂಚ ಕಟ್ಟಿನ ಕಲ್ಪಟ್ಟು ಕೀರ್ತನ ಕಲ್ಪಂಡ್ರೆ ಕೊಡ್ತಿದ್ದು ಮಾಡ್ತಾರೆ ಧನ ಒಂದು ರೂಪಡು ಎಕ್ಕೂರದ ಮಣ್ಣು ಧನ ಪರಮಾತ್ಮ ಬಂದಿನ ಆದಿಶಕ್ತಿ ಆತ್ಮ ಕಲ್ಲುಟ್ಟಿಗೆ ಧನ ಸೂರ್ಯೋದಯ ಕಲ್ಪನೆ ಕಾಯಿಲು ಜಪಾಯನ ಸಿರಿ ಧನ ಒಂದು ರೂಪಡು 10 ಕುಟುಂಬ ಕೂಡ್ದು ಗೋದೋಳಿ ಮೂಡ್ತೋಳು ಜೀಂಚಿತ್ತಿನ ಹೋಮ ಬಲಸಿನ ಬಡಸಿನ ಕಡ್ತಿನ ತಾರೆ ಕೊಡತಿನ ಬಂಡ 7 ದಿನ ಗಣಪತಿಡಿ ಪರಮಾತ್ಮ ಬಂದಿರ್ಲಾಯನೆ ಆದಿಶಕ್ತಿಯಪ್ಪ ಕಟ್ಲುಟ್ಟಿನ ಬತ್ತೊಂದು ದನಗಗ್ಗರಿ ಬತ್ತೊಂಡೇರು ಧಾರಮಣ್ಣ ಭೂತೊಂಡು ತೊಂಜಿಗುಂದ ದೇವತೆಲೆಡು ಗ್ರಾಮ ದೇವರ ಮನ ಸಂತೋಷ ಮತ್ತೊಂಡೇರು ಸಿರಿಟಿ ಸಿಂಗಾರ ಒಂದು ನವಲಿದ ನಲ್ಕೆ ಉರೆತ ಗೊಬ್ಬುನು ಮಾಯೈ ಕಾಲರು ಗೊಬ್ಬಲಕ್ಕಾಂಡು ನನೊಂದು ರೂಪಡು ಪರಮಾತ್ಮ ಬಂದಿರ್ಲಾಯ್ ನನ್ನ ಮಿತ್ತಿ ಮೇಗಿ ಮಲ್ಲೊಕ್ಕಡು ಅಪ್ಪ ಪಾರ್ವತಿನ ಪುಣ್ಯಾಸರಂಗಡು ಆಣ ಬಂಜಿ ಗುಂಜರೆ பொண்ணு பஞ்சு காளி 20 బాలలు మోకెడదానికి ఇచ్చిత్తిన పంజి ನನಗಿರುದಾನ ಬುಟ್ಟುಂಚಿನ ಬರ್ತಳು ಎಲ್ಲಿ ಹೋದು ಮಲ್ಲಾಪಿನ ಸಂದರ್ಭಡು ನನ್ನ 1 ರೂಪಾಯಿ ಭೀಮಣ್ಣ ವಲ್ಲಾಯೆ ಬಿತ್ತಿನ ಬಿದ್ದಿ ಆತರ ಬಿದ್ದನು ನಾಶ ಮಲ್ಪರ ಬೋಡಾದು ನಾನು ಹಬ್ಬಗಳನ್ನು ಕಡ್ತೊಂಡರು ನನ್ನ ಭಕ್ತ ಬಾಂಧವ ಕಡ್ತೊಂಡರು ಬಾಕಿ ಮಾರು ಹೋಂಡರು ನಡುಟುಂತೊಂಡರು ಬರಿಟಿ ಪರಿಬಾವೊಂಡರು ಬರಿಟುಂತೊಂಡರು ನಡುಟು ಪರಿಬಾಡೊಂಡರು ನನ್ನ ಭೀಮಣ್ಣ ವಲ್ಲಾಯೆ ಕೈಲಾಸ ಒಡೆಯಡ ನನ್ನ ಇರುದಾಂಗಿನ ಬಾಲ ಅನಾರ್ಚನ ಮಲ್ತೆ ಎಣ್ಣ ಬುಲಸಲ ನಾಶ ಮಲ್ತೆ ಬಂಡರು ದೂರಗಂತು ಕೊಟ್ಟು ಮುಂಚಿನ ಬರ್ತಳು ಎಣ್ಣ ಬಾಲ ಅಲಂಕ ಅನಾಚಾರ ಮಲ್ತೆ ನಿಂಡರು ಬಲತಗೈ ಸುಶೀಲ ಬತ್ತೊಂಡರು ಬಲ ಬಟ್ಟಾರ ಎತ್ತೊಂಡರು ಬೈಲಾರ ಬೋ ಪುಂಚಿತನ ಬರ್ತಳು ದೂರೊಡು ಒಂಡೆ ಕುಪ್ಪಲು ಕಣ್ಣು ಬರುತ್ತೊಂಡೆ ಕಾರಿನ ಮಣ್ಣು ಬಿರದಕೊಂಡೆ ಯಾಣದಾಂಗಿನ ಮೇಲೆ ಎಂಕು ದೂರ ಎದುರುಂತೇನ ಬಂಡರು ನನ್ನ ಇವ ಬಲತಲ್ಲೆಗು ತಾನು ಈಡಿದಿ ಪುಂಚಿನ ಬರ್ತಳು ಪೆಟ್ಟನ ಬತ್ತೊಂಡೆ ಅಪ್ಪ ಪಾರ್ವತಿನ ಪುಣ್ಯಾಸರಂಗಡು ಕೈ ಬುಡೊಂಡೆ ಕೈಲಾಸ ಬೋಂಡೆ ಜೀವ ಬುಡೊಂಡೆ ಒಯ್ ಗುಂಟ ಬೋಂಡೆ ಯಾಣದಾಂಗಿನ ಮೇಲೆ ಏರು ಜೈತಿನ ಬಂಡರು ಯಾನೇ ಜೈತಿನ ಬಂಡರು ಎನ್ನ ಬಾಳೆ ಜೀವ ಕಲ್ಲ ಕೊಡ್ಲೆ ಎನ್ನ ಬಾಳೆ ಜೀವ ಕಲ್ಲ ಕೊಡ್ತೇಟ ಸತಿ ಬತ್ತಿ ಬಂದ್ಬಿಡಂಗು ಗೋಡಿದ್ದು ಬರ್ಪುಜ್ ಬಂಡರು ನನ್ನ ಗಿಂಡೆ ಬತ್ತೇರು ದರ್ಪದ ಕಟ್ಟಿ ಬತ್ತೇರು ಇರುದಾಡ ಉರುಪುಣ ಬರ್ತಳು ಜೋಗಾಲಾದ ಬತ್ತೆ ಯಾರು ಕುಮಾರ ನನ್ನ ಮೂಲುಂತಳ ಸಿರುಲೋಕೋ ಜಪ್ಪಲ ಬಂಡರು ನನ್ನ ಇಸ್ತಿನ ಮಲ್ತೆ ನನ್ನ ಬತ್ತು ಬತ್ತೊಂಡೆ ನನ್ನ ಸಿಮರಾಜೋ ಜತ್ತೊಂಡೆ ಸಿಮರಾಜೋ ಜಪ್ಪುತ್ತಿನ ಬತ್ತಳು ನನ್ನ ಬತ್ತು ಬತ್ತೊಂಡೆ ನನ್ನ ದುರ್ಗದ ಮಾರ್ಗ ಬತ್ತೊಂಡೆ ನನ್ನ 7 ಜನ ತಂತಿರ್ನಗಳು 7 ಜನ ಮಂತಿರ್ನಗಳು ನನ್ನ ಭೂಮಿಯಲ್ಲಿ ಮಂಡಲ ಬಾರ್ದು ಆನದಾತ್ ಮಲ್ಲ ದೈವ ಬರ್ಪುಂಡರು ನನ್ನ ಮಂಡಲ ಬತ್ತಳು ಅಗ್ನಿ ಆವತಿ ಬಲ್ಪಡು ಬಂಡರು ನನ್ನ ಉನ್ನಳದು ಒಂಡೆ ಕಿರುದಾಡಿನ ಮಣ್ಣುದು ಒಂಡೆ ತೊರಗುಡು ಬತ್ತೊಂಡೆ ನನ್ನ ಮಂಡಲ ಕೊಂಡೆ 7 ಜನ ಮಂತಿರ್ನಗಳನ್ನು 7 ಜನ ತಂತಿರ್ನಗಣ್ಣನು ಕಿರುಗಾಡಿನ ಜೈತೊಂಡೆ ನನ್ನ ಮುದ್ದು ಒಂಡೆ 700 ಕಲ್ಲ ಸಂಕೊಂಡು ಬತ್ತೊಂಡೆ 700 ಕಲ್ಲ ಸಂಕೊಂಡು ತುಂಬೋಳು 700 ವಸತಿ ಬತ್ತೊಂಡೆ ಅಂಬು ಬೆರ್ಗಡೆ ಬೆರಿ ಬತ್ತೊಂಡೆ ಯಾರಪ್ಪರ ಬಡ ಬಾದಲ್ ಕೊಡ್ಲೆ ಬಂದು ಯಾರು ಕುಮಾರ ನಿಕ್ಕ ಬಡ ಬಾದ ಕಾಡಿದ ದಾನ ಕೊಟ್ಟೊಂಡೆ ನನ್ನ ಚಂದ್ರನಾಥ ಸ್ವಾಮಿನ ನನ್ನ ಕಾಯ್ದ ಪ್ರಸಾದ ಭೂಮಾನದ ಬಂದು ಕೊಟ್ಟು ಬರ್ತಾಳು ಯಾರಲ್ಲ ಬರಿ ಬೂರಂಡೆ ನನ್ನ ಬೂಡು ಬಲ ಬಂಡರು ಬೂಡು ಬತ್ತೊಂಡೆ ನನ್ನ ದೇವರ ದಂತಿ ಕಲಟ್ಟು ದೇವರ ಬಂದು ಪಂಡು ಪಟ್ಪಿನ ಬರ್ತಳು ನನ್ನ ಬತ್ತು ಬತ್ತೊಂಡೆ ಪಟ್ಟಾಮಿ ಕುಡ್ದು ಬಂಡೆ ಕದಿರಿ ಮಂಚಪ್ಪ ಬತ್ತೊಂಡೆ 7 ಕ್ಯಾರೆಟ್ ಮುರ್ಕೊಂಡೆ ದೇವೇರು ಬಂದ ಮಂಜುನಾಥ ಸ್ವಾಮಿ ಬಂದ್ಕೊಂಡೆ ದೇವೇರು ಬಂದ್ಕೊಂಡೆ ಅಣ್ಣಪ್ಪ ಕುಮಾರ ಬಂದನು ಯಾರು ತಿತ್ತಗಿರಿ ತೀರ್ಕೊಂಡೆ ಒಕ್ಕೆ ನೀರು ಬತ್ತಲೆ ಬಳ್ಳಿ ಬೆಂಗಡ್ದು ಮರಕ್ಕೆ ನಾನು ಮಿತ್ತಿಗೂ ಹಂಚು ಮಾರ ಕಟ್ಟೆಡು ಕೋರಿದಾರದ ಮರಗೆ ನನ್ನ ದಿಸ್ ಮೀತ್ಪಾಡಿ ಕೋಲು ಗಗ್ಗಾರ ಬಳ್ಳ ಸಾತ್ರ ಮುಂದೆ ಗೌರಿ ಬಾಯಿಕಾರಿಂಕು ಬೋಡು ಬಂಡೆ ಮೂಲತ್ತು ಜಾಗಡಿ ಮೂಳು ಪಡ ಬಂಡೆ ನಾಗ ನೆಟ್ಟಿಲ್ಲ ಕೊರಗ ಕೊಟ್ಟ ಬೆರನ ಬಿತ್ತಲು ಜೈತಿ ಜತ್ತು ಬತ್ತೊಂಡೆ ಬತ್ತು ಬತ್ತೊಂಡೆ ಮಂಗಳೂರು ಸಾವರಿ ಬತ್ತೊಂಡೆ ಮಂಗಳ ದೇವನಪ್ಪನ ಬತ್ತೊಂಡೆ ಕುದುರಾಳಿ ಅಮ್ಮನ ಪಾದ ಬತ್ತೊಂಡೆ ಅಲ್ಲ ಕೆಳ ಬಿರಮ್ಮನಂತೆ ಬತ್ತೊಂಡೆ ನನ್ನ ಶರುಡು ಗಣಪದ ಪಾದ ಬತ್ತೊಂಡೆ ನನ್ನ ಕದ್ರಿ ಮಂಜು ಅಪ್ಪನ ಬತ್ತೊಂಡೆ ಮರಳಿ ದೂರ ನಾನು ಅಪ್ಪನ ಬತ್ತೊಂಡೆ ಕದ್ರಿ ವೀರ ನಾನು ಅಪ್ಪನ ಮನೆಗೆ 1 ರೂಪಾಯಿ ನನ್ನ ಮಮ್ಮನ ಪಾದ ಬತ್ತೊಂಡೆ ಎಕ್ಕೂರ ಮಣ್ಣು ಓ ಕಾಲದ ಮಣ್ಣ ಓ ಕಾಲದ